ಈ ನಡುಟೆ ಈ ದೈವಾರಾಧನದ ಕಲಟೆ ಭಾರಿ ಇತ್ತೆಲ್ಲ ಒಂದು ಚರ್ಚೆ ಒಂದು ಪುನಃ ವಿಚಾರ ಒಂದು ಮಾಹಿತಿ ಈ ಪರಿವರ್ತನೆದ ವಿಷಯ ಬಗ್ಗೆ ಪಾತೇರ್ನಾಗ ಈ ದೈವದ ಎದುರು ಅಂತದ್ದು ನುಡಿ ಪನ್ಪನ ಐತೆ ಒಂಜಿ ಉಂಡತ್ತ ಮಧ್ಯಸ್ಥೇರೆ ಕೆಲವು ಕಡೆ ಕಾಲು ಗಂಟೆ 20 ನಿಮಿಷ 25 ನಿಮಿಷ ಮತ್ತು ಪಾತೇರ್ನ ಉಂಟು ಈ ದೈವದ ಅಂಚನ ನರ್ತನ ಸೇವೆಗೆ ಉಂತನಾಕಲಿ ಆತ ಮಲ್ಲ ನೀನು ಮತ್ತೆ ಪತ್ತೊಂದು ಈ 10-15 ನಿಮಿಷ ಮೆಕ್ಕಲು ಪನ್ಪುನೇನು ಕೇನದು ಇಡೀ ಊರದ ಪುರಾಣನ ಮಾತ ಕೇನದು ಅಲ್ಪ ಬತ್ತು ಉಂತನಾಕಲೆಗಲ ಬೆಕ್ಕ ಸಾಪುನ ಅಂಚಿದ್ರ ಈ ಪರಿಸ್ಥಿತಿ ಸನ್ನಿವೇಶ ಆತನ ಅವಳು ವಿಷಯದಾದ ಮುರಣಿ ಇಂಚನೆ ಬತ್ತ ದುಂಬುದ ನೆಟ್ ಅಂಚ ಇಜ್ಜಾಂಡ್ ಹಿರಿಯಕ್ಕಲು ಉಂತಿಯರು ಒಂಜಿ 2 ಪಾತೆರ ಪಂಡೇರು ಐಡ್ದು ಮಿತ್ತದ ಬಕ್ಕ ಪಾತೆರ ಇಜ್ಜಾಂಡ್ ಅಲ್ಪ ಅವು ಇತ್ತೆ ಪಾತೆರನೋ ಅಥವಾ ಭಾಷಣನೋ ಅಥವಾ ಹರಿಕತೆನೋ ಅದಂಚ ಗೊತ್ತಾಪಚ್ಚಿ ಅವೆಂದು ಈ ಗಂಡಾಂತರ ಅಂಚನೆ ಅಂದ್ರೆ ಓಡೆ ಉಂಟ ಪಂಡ ಇರೆಗೆ ಏನತ್ತೆ ಈಗ ಪಾತೆರ ದುಂಬು ಪನ್ಪೇನ್ ಇರೆಗಿತ್ತೆ ಒಂಜಿ ದುಂಬು ಮಾತ ದೈವದ ಫೋಟೋ ತುಯ್ಯರೆಜ್ಜಿ ನಮ್ಮ ತುಯ್ಯರೆಜ್ಜಿ ಇತ್ತೆ ಇರೆ ತುಲೆ ಯಾನ ಇನ್ನು ಎಲ್ಲಂಜಿಲ ಅವರ ಸಂದರ್ಭ ಬತ್ತನ ಪನ್ಪೆ ಯಾನು ಎಕಡ್ಲೊಂಜಿ ರೌಂಡ್ ಪೋದ ದುಕ್ಕೊಂದು ತೂದು ಐನು ಇರೆಗೆ ಗೌರ್ಮೆಂಟ್ ಕಾಲೇಜ್ ಉಂಡತಿ ಅಲ್ಪ ಇದು ನಗರ ಸಿಂಗರ ಕಡೆ ಫೋಟೋಕ್ಲ ಒಂದುಲ್ಲ ಇರು ಇಂಚಿನ ಜಾಗ ಇಡುವ ಕೊಟ್ಟಾರದಲ್ಪ ಆ ಗೋಡೆ ಬರಾಡ್ಲ ಇರೆಗೆ ದೈವದ ಫೋಟೋ ಅರದಲ ಪಾಟ್ನ ಫೋಟೋನ ಪಾರ್ದು ನಮ್ಮ ಪಾಡ್ ಬಂದು ಪನ್ನಾಗ ನಮ್ಮಡ ಎಂಚಿನ ದೈವ ನಿಷ್ಠೆಪ್ಪು ಒಂಜಿ ವ್ಯಕ್ತಿನ ಬಗ್ಗೆನ ಒಂಜಿ ಸ್ವಾಮೀಜಿನ ಬಗ್ಗೆನ ತನ್ನ ಬುಕ್ಕೊಂಜಿ ಬಗ್ಗೆನ ಏರವರಿ ಅಪಚಾರ ಮಂತನಿಕ್ಕೆ ಇಡೀ ನಮ್ಮ ಪಾತೆರ್ವ ಲಕ್ಕ ದೈವಲಿಗೆ ಅಪಚಾರನಾಗ ಒಂಜನ ಲಕ್ಕುನ ತೂತಾರೆ ಇರಿ ಒಂಜೇ ಒಂಜಿ ಮುಲ್ಪ ಪ್ರದರ್ಶನ ಬೈ ದಯಾನ್ ದಾಯಿರಡ ಪನ್ನಗೆಂಡ ಅವು ಪೂರ ಇರೆಗೆ ಒಂಜಿ ಪ್ರೇಮದಲ ಉಂಟು ನಾವು ಇರೆಗೆ ಯಾನ್ ಮುರಣಿ ಒಂಜಿ ಗಿಡ ಪಂಡ ಇಂಚನೆ ನಿಖಲು ಈ ಪಾರಿ ಪನ್ನಗ ಮಾತ ದೇವರ ఆయన ಅಷ್ಟಪಾದ ಪತ್ಯ ನಲ್ಪಪಾದ ಪತ್ಯ ವಿಷ್ಣುನ ಬತ್ತ ಅಲ್ತು ಬತ್ತ ಕೈಲಾಸ ಭೂಕೈ ಓಲ್ಲ ಬಂಜಿನ ಭೂ ಕೈಲಾಸದ ಕಥೆನೇ ಇಜ್ಜಿನೆಕ್ ಪುರ ದೈವಲೆಗೆ ಮಂತ್ರಜ್ಜಿ ದೈವಲೆಗೆ ಕಥೆಜ್ಜಿ ಗೊತ್ತಾನೆ ಒಂಜಿ ದೈವಲೆಗಿರೆಗೆ ಮಂತ್ರ ಮನ್ಪುನ ವಿಚಾರ ಶ್ಲೋಕಜ್ಜಿ ಮಂತ್ರಜ್ಜಿ ಭಜನೆಜ್ಜಿ ದಾಲಜ್ಜಿ ಇತ್ತ ಭಜನೆ ನಮಗೆ ಈತೆ ವ್ಯತ್ಯಾಸ ಗೊತ್ತಾವಡೇನೆ ಇತ್ತೆ ಇರೆಗೆ ಭಜನೆ ಪನ್ಪುನಾವು ಎಂಚಿನ ಒಂಜಿ ಕಲ್ಪಿಸವನೆ ದೇವರಿ ಆರ್ನ ಕಿರೀಟ ಆರ್ನ ಬನ್ನ ಆರ್ನ ರೂಪ ಆರ್ನ ಆರ ಭಜಿಸುವುದೊಟ್ಟಿಗೆ ಕಲ್ಪಿಸನಾಗ ಇರೆಗಲ್ಪ ಎದುರುಗು ಖಾಲಿ ಜಾಗ ಇಡ್ಕುತ್ತೆ ಮೂಲು ಕುಲೊಂದು ನಮ್ಮಂಜಿ ಹಾಲ್ದೊಲ ಇಲ್ಲ ಮೂಲತೆ ದೇವರನ್ನ ಸ್ಮರಿಪೋಡು ಎಂಚ ಮನ್ಪೋಡು ಅಪಗ ಭಜಿಸವನೆ ಎಂಚ ಪಂಡ ಆರ್ನ ವರ್ಣಿಸುವೇನು ಆಂಡ ದೈವದ ಕಲಟ್ ಭಜನದ ಅವಶ್ಯಕತೆ ಇದ್ದಿದ ಎಂದಿಕೆಂದ ಅಲ್ಪ ವರ್ಣನೆ ಉಂಡು ಅಲ್ಪ ಬೊಲ್ಲಿಂಡು ಅಲ್ಪ ಬಂಗಾರ ಉಂಡು ಐನ ಸುತ್ತ ಒಂಜಿ ವರ್ಣಲುಲ್ಲ ಐನ ಸುತ್ತ ಪೂ ಉಂಡು ಕೈಟ ಆಯುಧ ಉಂಡು ಸುತ್ತಮುತ್ತ ನರ್ತನರುಲ್ಲ ವಿಶೇಷ ಸಂಗೀತ ವಾದ್ಯರುಲ್ಲ ಅಪ್ಪ ಐನ ಅಲ್ಪ ನರ್ತ ಉಂಡು ಅಂಚನೆ ಇರೆಗಿತ್ತ ಈಶ್ವರ ದೇವಸ್ಥಾನ ಪೋದು ಒಂಜಿ ಪಂಜುರ್ಲಿನ ಜುಮಾದಿನ ಸಂಜೀವನಿ ರಪಡ ಇತ್ತ ಇರೆಗೆ ಮೂಲತ ಇರೆಗೆ ಉಳ್ಳಾಲ್ತಿನ ಆತನ ಎಂಗ್ಲ ಗುಡಜಾಮಣಿ ನನ್ನ ದೈವದ ಎದುರು ಬತ್ತದ ವಿಷ್ಣು ಸಹಸ್ರನಾಮ ಶತನಾಮಾವಳಿ ಪಂಡ ಆಪಣ ಅತ ದಾಯಗ ನಂಗೆ ಅರ್ಥ ಒಂದುಜ್ಜಿ ಅಂಚಿನ ಇರೆಗೆ ಇನಿ ದೈವಲ್ನ ಗೋಡೆ ಬರಾಡು ಇತ ನನ್ನ ಏರೈಟ್ ಗಲೀಜು ಮಂತ್ ಪಾಡ್ಬೇನ ಗೊತ್ತು 5 ತೂನಗಳ ನಂಗೆ ಅರ್ಥ ಒಂದುಜ್ಜಿನಿ ದೈವದ ಪಟ ಮುಖವರ್ಣಿಕೆ ನೇನು ಯಾನ ಇರೆಗೆ ಒತ್ತುದು ಯಾನ ಈ ವಿ4 ಚಾನಲ್ದ ನೆಟ್ ಸಂಬಂಧಪಟ್ಟನ ಕ್ಲಿಯರ್ ಐನ್ ಮಂತು ಇತ್ತಾರನಲ್ಲ ದಯದೀದು ಓಲ್ಲ ಗೋಡೆ ಬರ ಸಾರ್ವಜನಿಕ ಜಾಗಲಿಡು ದೈವದ ಬರ ಇತ್ರೇನು ದೆಪ್ಪುನ ಪ್ರಯತ್ನ ಮನ್ಪುಲೆ ಪನ್ಪುನವು ನಮ್ಮೊಂಜಿ ಕೋರಿಕೆ ಸರಿ